ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/11/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜುಕ್ಲೇನಿಗಳು ಈ ಆತ್ಮಿಕ ವಿಶ್ವವಿದ್ಯಾಲಯದ ವಿದ್ಯಾರ್ಥಿಯಾದುಲ್ಲರು. ಇಡೀ ವಿಶ್ವಗೂ ಬಾಬನ ಸಂದೇಶ ಕೊರಪನವನಿಗಳನ್ನ ಕರ್ತವ್ಯವಾದನು. ಪ್ರಶ್ನೆ: ಇತನಿಗಳು ಜೋಕುಲು ಡಂಗುರನು ಸಾರೊಂದು ಆ ಪಾತ್ರನು ತೆರಿಪವರು. ಉತ್ತರ: ನಿಗಳು ಡಂಗುರ ಸಾರುವರು ಈ ಹೊಸ ದೈವಿ ರಾಜಧಾನಿ ಕೂಡ ಸ್ಥಾಪನೆಯಾಗುಂಡು. ಇತ್ತೆ ಮಸ್ತ್ ಧರ್ಮದ ವಿನಾಶ ಒಡಾಪುಂಡು ನಿಗಳು ಮಾತೆರೆಗಳ ತೆರಿಪವರು. ಮಾತೆರಲ ನಿಶ್ಚಿಂತವಾದ ಪುಲೆ ಇಂದು ಅಂತಾರಾಷ್ಟ್ರೀಯ ಏರುಪೇರು ಅತ್ತನ ಗೊಂದಲಾದುಂಡು. ಲಡೈ ಅವಶ್ಯವಾದ ಪುಂಡು ಇಂದೆರದು ಬೊಕ್ಕ ದೈವಿ ರಾಜಧಾನಿ ಬರ್ಪುಂಡು. ಓಂ ಶಾಂತಿ. ಇಂದು ಆತ್ಮಿಕ ವಿಶ್ವವಿದ್ಯಾಲಯವಾದುಂಡು. ಇಡೀ ವಿಶ್ವಡು ಏರು ಮಾತ ಆತ್ಮಲುಲ್ಲೆರು. ವಿಶ್ವವಿದ್ಯಾಲಯಡು ಆತ್ಮಲೆ ಓದುವಿರು. ಯೂನಿವರ್ಸ್ ಪಂಡ ವಿಶ್ವ ಪಂದಾದುಂಡು. ಇತ್ತೆ ಕಾಯ್ದೆದ ಅನುಸಾರ ಯೂನಿವರ್ಸಿಟಿ ಶಬ್ದ ನಿಗುಲು ಜೋಕುಲ್ನಾದುಂಡು. ಇಂದು ಆತ್ಮಿಕ ಯೂನಿವರ್ಸಿಟಿ ಆದುಂಡು. ವಾಸ್ತವದ್ದು ದೈಹಿಕ ಯೂನಿವರ್ಸಿಟಿ ಉಪ್ಪುನನೇ ಇಚ್ಚಿ. ಇನ್ನು ಒಂಜಿ ಈಶ್ವರಿಯ ಯೂನಿವರ್ಸಿಟಿ ಆದುಂಡು. ಮಾತ ಆತ್ಮಲೆಗ್ ಮುಲ್ಪ ವಿದ್ಯೆ ದಿಕ್ಕೊಂಡು ನಿಖಲ ಈ ಸಂದೇಶ ಓವಾಂಡಲೊಂಜಿ ಪ್ರಕಾರಡು ಮಾತೆರೆಗ್ಲ ಅವಶ್ಯವಾದ ಮುಟ್ಟುಂಡು. ಸಂದೇಶ ಕೊರಡತೆ ಬೊಕ ಈ ಸಂದೇಶ ಮಸ್ತ್ ಸುಲಭ ಆದುಂಡು. ಜೋಕ್ಲೆ ತೆರೆದುಂಡು ನಕ್ಕಲು ಆರು ಎನ್ನ ಬೇಹದ್ ದಪ್ಪಾದುಲ್ಲೆರು. ಅರೆಂಡು ಮಾತೆರ್ಲ ನೆನಪು ಮಲ್ಪೆರು ಈ ರೀತಿಲ ಪನುಲಿ. ಅರೆಂಕಲ್ನ ಬೇಹದ್ದ ಪ್ರಿಯತಮಾದುಲ್ಲೆರು. ವಿಶ್ವಡುಪ್ಪುನ ಮಾತ ಜೀವಾತ್ಮ ಆ ಪ್ರಿಯತಮನು ಖಂಡಿತ ನೆನಪು ಮಲ್ಪೆರು. ಇಂಚಿನ ಪಾತಿರನು ಎಡ್ಡೆ ಧಾರಣೆ ಮಲ್ಪಡು. ಏರು ಸ್ವಚ್ಛ ಬುದ್ಧಿ ತಕ್ಲಾದ ಉಪ್ಪಿರು ಅಕ್ಲು ಎಡ್ಡೆ ಧಾರಣೆ ಮಲ್ತುನೇರು. ಇಡೀ ವಿಶ್ವಡು ಏರು ಮಾತ ಆತ್ಮೊಲ್ಲೆರು ಅಕ್ಲು ಮಾತೆರಗ್ಲ ಅಪ್ಪ ಉರಿಯೋದುಲ್ಲೆರು. ವಿಶ್ವವಿದ್ಯಾಲಯಡು ಮನುಷ್ಯರೇ ಓದುವಿರತ್ತೆ. ನಿಗಳು ಜೋಕುಲು ಇನ್ನೇನು ತೆರೆಯೊಂದರು. ಎಂಕುಲು 84 ಜನ್ಮವನ್ನು ತೆತ್ತನು. 84 ಲಕ್ಷ ಜನ್ಮದ ಪಾತೆರೆಚ್ಚು. ವಿಶ್ವಡಿಯರು ಮಾತ ಆತ್ಮೊಲ್ಲೆರು. ಮಾತೆರ್ಲು ಇರಿ ಈ ಸಮಯಡು ಪತಿತಾದುಲ್ಲೆರು. ಇಂದು ಚಿಚ್ಚಿ ಪ್ರಪಂಚ ದುಃಖಧಾಮ ಆದುಂಡು. ಅಕ್ಲೇನು ಸುಖಧಾಮಡು ಲೆತಂದು ಪೋಪುನಕ್ಲು ಉರಿಯೇ ಅಪ್ಪಾದುಲ್ಲೆರು. ಅರೆಗೆ ಮುಕ್ತಿದಾತ ಬಂದಲ ಪನ್ಪೆರು. ನಿಗಳು ಇಡೀ ವಿಶ್ವದ ಮಾಲೀಕಾದುಲ್ಲರಲ್ಲಿದೆ. ಬಾಬಾ ಮಾತೆರೆಗಾದ ಈ ಪಾತೆರನು ಪನ್ಪೆರು. ಈ ಸಂದೇಶ ಕೊಡ್ದು ಬಲೆ ಬಾಬನ ಮಾತೆರ್ಲ ನೆನಪು ಮಲ್ಪೆರು. ಅರೆಗೆ ಮುಕ್ತಿದಾತ ಮಾರ್ಗದರ್ಶಕ ದಯಾಸಾಗರ ಪಂದಲ ಪನ್ಪೆರು. ಮಸ್ತ್ ಭಾಷೆಲುಂಡತೆ. ಮಾತ ಆತ್ಮ ಉರಿಯೇ ಲೆಪ್ಪೆರು. ಐದವರ ಆರು ಉರಿಯೇ ಇಡೀ ವಿಶ್ವದ ಶಿಕ್ಷಕಾದುಲ್ಲಿರತ್ತೆ. ಬಾಬಂತೂ ಅದೇ ಉಲ್ಲೆರು ಅಂಡ ಆರು ಎಂಗ್ಳು ಮಾತ ಆತ್ಮದ ಶಿಕ್ಷಕ ಸದ್ಗುರು ಮಾತಲ ಆದುಲ್ಲೇರ್ ಪಂಟ್ನವು ಎರೆಗ್ಲಾ ತೆರೆದಿಚ್ಚಿ ಮಾತೆರಲ್ಲ ಮುಲ್ಪೊರ್ದು ಮುಕ್ತ ಮಲ್ಪೆರು. ಈ ಬೇಹದ್ದದ ಮಾರ್ಗದರ್ಶಕನು ಕೇವಲ ನಿಕ್ಲು ಜೋಕ್ಲೆ ತೆರೆಯೊಂದರು. ನಿಕ್ಲು ಬ್ರಾಹ್ಮಣರ್ನ ವಿನಃ ಬೇತೇರ್ಲ ತೆರೆಯೊಂದಿಜೇರು. ಆತ್ಮ ಪಂಡದಾದ ಪನ್ಪುನೆಲ್ಲ ಸಹ ನಿಕ್ಲು ತೆರೆಯೊಂದರು. ಅಂಡ ಇಡೀ ಪ್ರಪಂಚ ಐಕ್ಲ ವಿಶೇಷವಾದ ಭಾರತಡು ಆತ್ಮ ಪಂಡದಾದ ಪಂದು ತೆರೆದುಪ್ಪುನ ಮನುಷ್ಯರು ಏರೂರಿಲ ಇಚ್ಚಿ. ಭಲೆ ಬ್ರುಕುಟಿದ ಮಧ್ಯಡು ಮೆನ್ಕುನ ಅದ್ಭುತ ನಕ್ಷತ್ರ ಪಂದ ಪನ್ಪೇರು. ಅಂಡ ಎಂಚಿನೆಲ್ಲ ತೆರೆಯುವಂತಿಚೇರು. ಇತ್ತೆ ನಿಕುಲು ತೆರೆಯೊಂದರು. ಆತ್ಮ ವಿನಾಶ್ಯ ಆದುಂಡು. ಅವು ಏಪಲ ಎಲ್ಲಿಯೋ ಮಲ್ಲ ಆಪುಚಿ. ಎಂಚ ನಿಕುಲು ಆತ್ಮ ಆದುಲ್ಲರು ಅಂಚೆನೆ ಬಾಬಲ ಉಲ್ಲೇರು. ಆರು ಮಲ್ಲ ಗಾತ್ರೊಡವಡು ಅತನ ಎಲ್ಲಿಯ ಗಾತ್ರೊಡವಡು ಇಜ್ಜೇರು. ಆರ್ಲ ಸಹ ಆತ್ಮನೇ ಆದುಲ್ಲೇರು. ಅಂಡ ಪರಮಾತ್ಮ ಸುಪ್ರೀಂ ಆದುಲ್ಲೇರು. ಅವಶ್ಯವಾದ ಮಾತ ಆತ್ಮ ಪರಮಧಾಮದ ನಿವಾಸಿಯಾದುಲ್ಲೇರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಬೊಕ್ಕ ತಮ್ಮ ಪರಮಧಾಮಕ್ಕೆ ಪ್ರಯತ್ನ ಮಲ್ಪೇರು. ಪರಮಪಿತ ಪರಮಾತ್ಮನ ಮಾತೆರ್ಲ ನೆನಪು ಮಲ್ಪೆರು. ದಯಪಂಡ ಆತ್ಮನು ಪರಮಪಿತನೇ ಮುಕ್ತಿಡು ಕಡಪುಡರು. ಐನರ್ದವರ ಅರೇನೆ ನೆನಪು ಮಲ್ಪೆರು. ಆತ್ಮನೇ ತಮೋ ಪ್ರಧಾನ ಆದುಂಡು. ದಯಗ ನೆನಪು ಮಲ್ಪೆರು. ಇಂದು ಗೊತ್ತುಜ್ಜಿ ಎಂಚ ಎಲ್ಲಿಯ ಜೋಕುಲು ಬಾಬಾ ಪಂದು ಪನ್ಪೆರಾತೆ. ಅರೆಗೆ ಅಕ್ಲಿಗೆ ಎಂಚಿನಲ್ಲ ತೆರೆದುಪ್ಪು ಜಂಚನೆ ನಿಕುಲ ಸಹ ಮಮ್ಮ ಬಾಬಾ ಪಂದು ಪನ್ಪರು. ಎಂಚಿನೆಲ್ಲ ತೆರೆಯೊಂದಿಚ್ಚರು. ಭಾರತಡು ಒಂಜಿ ರಾಜ್ಯ ಎತ್ತು ನೈಕ ದೈವಿ ರಾಜಧಾನಿ ಪಂದ ಪನೋಡ ಆಪುಂಡು. ಐದು ಬೊಕ್ಕ ಮಾತ ರಾಜ್ಯಲು ಬೈತನು.
ಏತೊಂಜಿ ಜನ ಅದು ಬುಡ್ತೇರು ಐನರ್ದವರ ಈ ತೊಂಜಿ ಪೆಟ್ಟು ಲಡೈಲು ಉಲ್ಪೊಲ್ಪ ಹೆಚ್ಚ ಜನ ಬತ್ತದು ಪ್ರವೇಶ ಮಾಡ್ತಿದ್ರು ಅಲ್ಪೊಡ್ದು ಪಿದೆ ದೆಪ್ಪುನ ಪ್ರಯತ್ನ ಮಾಡ್ತೇರು. ಮಸ್ತ್ ಕಲಹೋಲಾಪುಂಡು, ಮಸ್ತ್ ಅಂಧಕಾರಲ ಉಂಡು, ಒಂತೆ ಮಿತಿಲ ಉಪ್ಪಡತ್ತೆ. ಎಂಚ ಪಾತ್ರದ ಹಣ್ಣ ಸಂಖ್ಯೆ ಪರಿಮಿತವಾದುಂಡು. ಇಂದು ಮಲ್ತದು ಮಲ್ತಿನ ಗುಂಪು ಆದುಂಡು. ಇಂದೆಟ್ಟು ಏರು ಮಾತ ಪಾತ್ರಧಾರಿ ಅದುಲ್ಲಿರೋ ಅಕ್ಲೆಡ ಹೆಚ್ಚ ಕಡಿಮೆಯರೇ ಸಾಧ್ಯ ಹೆಚ್ಚು. ಏಪ ಮಾತ ಪಾತ್ರಧಾರಿಲು ಸ್ಟೇಜ್ದ ಮಿತ್ತು ಬತ್ತದು ಬುಡ್ಪೇರು ಅಪಗ ಅಕುಲು ಪಿರ ತಿರುಗದು ಪೋಡಾಪು. ಅಡ್ಡೆಮುಟ್ಟಾಗ ಏರು ಮಾತ ಪಾತ್ರಧಾರಿಲು ಒರಿದು ಬುಡ್ತೇರೋ ಮಾತೆರ್ಲ ಬರಂದು ಉಪ್ಪೇರು. ಭಲೆ ತಾಂಡಲ ನಿಯಂತ್ರಣ ಮಲ್ಪೆರೆ ತರೆ ಹಾಲು ಮಲ್ತೊಂಡ ನಿಯಂತ್ರಣ ಮಲ್ಪೆರೆ ಸಾಧ್ಯ ಹೆಚ್ಚಿ ಆಯ್ನರ್ದವರ ತೆರಿಪಲೆ. ಎಂಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರು ಇಂಚಿನ ಜನಸಂಖ್ಯೆ ನಿಯಂತ್ರಣ ಮಲ್ಪ ಕೇವಲ 1 ಲಕ್ಷ ಜನ ಮಾತ್ರ ನೆವರಿಯುಂಡು. 5 ಬಕ್ಕ ಇಡೀ ಜನಸಂಖ್ಯೆನೆ ಕಡಿಮೆಯಾದ ಬಿಡುವುದು. ಎಂಕ್ಲು ಇವನಿಗಳಿಗೆ ಸತ್ಯನು ತೆರಿಪವ ಇತ್ತೆ ಸ್ಥಾಪನೆ ಮಲ್ತೊಂದುಲ್ಲ. ಹೊಸ ಪ್ರಪಂಚ ಹೊಸ ವೃಕ್ಷ ಅವಶ್ಯವದು ಇಲ್ಲಾದೇ ಉಪ್ಪುಂಡು. ಮುಲ್ಪಂತು ಇನ್ನೇನು ನಿಯಂತ್ರಣ ಮಲ್ಪರೆ ಸಾಧ್ಯ ಹೆಚ್ಚಿ ದಯಪಂಡ ತಮೋ ಪ್ರಧಾನತೆ ಹೆಚ್ಚಾಂದು ಹೋಗುಂಡು. ವೃದ್ಧಿಯ ಒಂದು ಹೋಗುಂಡು. ಈರು ಮಾತ ಪಾತ್ರಧಾರಿ ಅದುಲ್ಲಿರೋ ಮಾತೆರ್ಲ ಮುಲ್ಪನೆ ಬತ್ತದು ಶರೀರ ಧಾರಣೆ ಮಲ್ತೊಂದು. ಈ ಪಾತ್ರನು ಏರ್ಲ ತೆರಿಯೊಂದಿಜೇರು ಸೂಕ್ಷ್ಮ ಬುದ್ಧಿದಕ್ಲು ತೆರಿಯುನೇರು. ರಾಜಧಾನಿಡು ಮಾತ ಪ್ರಕಾರದ ಪಾತ್ರಧಾರಿ ರೂಪರು ಸತ್ಯಗೊಟ್ಟುವ ರಾಜಧಾನಿ ಇತ್ತಲು ಅವು ಇತ್ತೆ ಸ್ಥಾಪನೆಯೊಂದುಂಡು ಮಾತೆರ್ಲ ವರ್ಗಾಯಿತ ಅವರು ಆವೊಂದುಲ್ಲೆರು. ನಿಕ್ಲಿತ್ತೆ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ತರಗತಿಗೆ ವರ್ಗಾಯಿತ ಅಪ್ಪರು ಪರತ್ತು ಪ್ರಪಂಚ ಹಿಡಿದು ಹೊಸ ಪ್ರಪಂಚಕ್ಕೆ ಹೋಗರು. ನಿಕ್ಲ ವಿದ್ಯೆ ಪ್ರಪಂಚಕ್ಕಾದತ್ತು ಆಯ್ನ ಹಿಡಿದವರ ಈ ರೀತಿದ ವಿಶ್ವವಿದ್ಯಾಲಯ ಬೊಕ್ಕ ಊಲ ಎಪ್ಪರೆ ಸಾಧ್ಯ ಹೆಚ್ಚು. ಪರಮಾತ್ಮನೆ ತೆರಿಪವೇರು ಯಾನ್ನಿಗಳಿಗೆ ಅಮರ ಲೋಕಗಾದು ಓದವೆ. ಈ ಸಾಹುದ ಲೋಕ ಸಮಾಪ್ತಿಯ ಒಡಾಪಲು ಸತ್ಯಗೊಟ್ಟು ಈ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯ ಎತ್ತನು ಇನ್ನು ಇಂಚ ಸ್ಥಾಪನೆ ಅಂಡು ಬಂದು ಏರ್ಕಲ ತೆರಿದಿಸಿ ಬಾಬಾ ಏಪಲ ಪನ್ಪೇರು ಒಲ್ಪ ನೇನಿಗಳು ಭಾಷಣ ಮಲ್ಪರಂದಿತ್ತನ್ನ ಈ ಲಕ್ಷ್ಮೀನಾರಾಯಣನ ಚಿತ್ರವನ್ನು ಅವಶ್ಯವಾದದ್ದು ಉಂಡೆ. ಇಂದೆಟ್ಟು ದಿನಾಂಕ ಅವಶ್ಯವಾದ ಬರೆದುಪ್ಪಳು ನಿಗಳಿಂದ ತೆರಿಪಳೆ ಹೊಸ ವಿಶ್ವದ ಸುರುವುದು ಸಹರತ್ತ 205 ವರ್ಷ ಮುಟ್ಟಲ ಈ ವಂಶಾವಳಿದ ರಾಜ್ಯ ಎತ್ತನು ಎಂಚ ಕ್ರಿಶ್ಚಿಯನ್ಯರ್ನ ರಾಜ್ಯ ಎತ್ತನು ಬಂದು ಪನ್ಪಿರುತ್ತೆ. ಓರಿ ನನೋರ್ಯನ ಪಿರವಡು ಬರ್ರೆಸುರು ಮಲ್ಪಿ ರೈನರ್ದವರ ಈ ದೇವತ ಧರ್ಮ ಒಪ್ಪನಾಗ ಬೊಕ್ಕ ಊಲ ಇಜ್ಜನು ಇತ್ತೆ ಕೂಡ ಆ ಧರ್ಮ ಸ್ಥಾಪನೆಯ ಒಂದುಂಡು. ಓರಿನ ಮಾತೆ ತಲ ವಿನಾಶ ಅವಡಪ್ಪು ಲಡೆ ಎದುರುಡು ಉಂಟುದುಂಡು. ಭಾಗವತ ಇಂಚಿನೆಟ್ಟು ಹಿಂದೆ ತಮ್ಮಿತ್ತು ಒಂಜಿ ಕಥೆಲ್ಲ ಬರೆತಿರು. ಬಾಲ್ಯೋಡು ಈ ಕಥೆನಕ್ಕೆ ಏನೊಂದಿತ್ತ ನಿಕುಲಿತ್ತೆ ತೆರಿಯೊಂದರು ಈ ರಾಜಧಾನಿ ಎಂಚ ಸ್ಥಾಪನೆ ಆಪು ಅವಶ್ಯವಾದ ಬಾಬನೆ ರಾಜಯೋಗವನ್ನು ಕಲ್ಪದಿರು. ಏರು ಉತ್ತೀರ್ಣ ಆಪೇರು ಅಕುಲು ವಿಜಯ ಮಾಲ್ಯದ ಮನಿ ಆಪೇರು. ಬೇತೇರ್ಲ ಈ ಮಾಲಿನ ತೆರಿಯೊಂದಿಜೇರು ನಿಕುಲೆ ತೆರಿಯೊಂದರು ನಿಕುಲು ನಾವು ಪ್ರವೃತ್ತಿ ಮಾರ್ಗವಾದುಂಡು ಮಿತ್ತು ಬಾಬ ಉಂಟುದೇರು. ಅರಿಗೆ ತಮ್ಮ ಶರೀರ ಜೈತು ಬಕ್ಕ ಬ್ರಹ್ಮ ಸರಸ್ವತಿ ಲಕ್ಷ್ಮೀನಾರಾಯಣ ಆಪೇರು. ಸುರುಕು ಬಾಬಾ 5 ಬಕ್ಕ ಜೋಡಿ ಮಣಿಕುಲು ರುದ್ರಾಕ್ಷಿದ ಮಣಿಕುಲು ಉಪ್ಪುಂಡತ್ತೆ. ನೇಪಾಳುಡು ಒಂಜಿ ವೃಕ್ಷ ಉಂಡು 5 ಈ ರುದ್ರಾಕ್ಷಿದ ಮಣಿಕುಲು ಬರ್ಪುಂಡು. ಐಟ್ ಅಪ್ಪಟ ರುದ್ರಾಕ್ಷಿ ಮಣಿಕುಲ್ಲ ಉಪ್ಪುಂಡು. ಗಾತ್ರ ಏತಿ ಎಲ್ಲಿ ಅದುಂಡೋ ಆತು ಬೆಲೆ ಹೆಚ್ಚ ನಿಕ್ಲಿತ್ತೆ ಅರ್ಥನು ತೆರಿಯೊಂದರು ಈ ವಿಷ್ಣುನ ರುದ್ರಮಾಲೆ ಅತ್ತುಂಡ ರುಂಡಮಾಲೆ ಅಪ್ಪುಂಡು. ಅಕುಲಂತೂ ಕೇವಲ ಮಾಲೆನ ಜಪ ಮಲ್ತೊಂದು ರಾಮ ರಾಮ ಪಣಂಗುಪ್ಪಿರಂಡ ಆಯ್ತ ಅರ್ಥಲ್ಲ ತೆರಿಯೊಂದಿಜೇರು ಮಾಲೆನ ಜಪ ಮಲ್ಪೇರು ಮುಲ್ಪಂತು ಬಾಬಾ ತೆರಿಪವೇರು ಏನನ್ನು ನೆನಪು ಮಲ್ಪುಲೆ ಇದು ಅಜಪ ಜಪ ಆದುಂಡು. ಬಾಯದ ಎಂಚಿನೆಲ್ಲ ಪನ್ಪುಲೆ ಕೆಜ್ಜಿ ಗೀತೆ ಸ್ಥೂಲವಾದುಂಡು. ಜೋಕುಲು ಕೇವಲ ಬಾಬನೆ ನೆನಪು ಮಲ್ಪೊಡಾಪು ಇಜ್ಜಂದೆತ್ತಂಡ ಈ ಪದ್ಯ ಇಂಚಿನ ನೆನಪು ಬರಂದುಪ್ಪುಂಡು. ಮೂಲ ಪಾತ್ರ ನೆನಪುದಾದುಂಡು ನಿಕುಲು ಶಬ್ದದ್ದು ದೂರ ಕೂಡಾಪು ಬಾಬನ ಆದೇಶನೇ ಆದುಂಡು ಮನ್ಮನಾಭಾವ. ಪದ್ಯಲ್ಲ ಪನ್ಲೆ ಜೋರಾದ ಮಹಿಮೆ ಮಲ್ಪೇರು ಬಂದು ಬಾಬಾ ಪನ್ಪುಚೇರು ಎನ್ನ ಮಹಿಮೆ ಗಾಯನ ಮಲ್ಪನ ಅವಶ್ಯಕತೆಲಿಚ್ಚಿ ಹಿಂದೆನಂತೂ ನಿಕುಲು ತೆರಿ ಅಂದರು. ಬಾಬಾ ಜ್ಞಾನ ಸಾಗರ ಸುಖದ ಶಾಂತಿದ ಸಾಗರ ಅದುಲ್ಲೆರು ಮನುಷ್ಯರಿಗಿಂದು ಗೊತ್ತಿಚ್ಚಿ ಕೇವಲ ಬುಧರ್ನದೀತೇರು ನಿಖಲ ವಿನಃ ಬೇತೇರ್ಲ ತೆರಿಯೊಂದಿಸೇರು. ಬಾಬನೆ ಬತ್ತದು ತಮ್ಮ ನಾಮರೂಪ ಇಂಚಿನ ತೆರಿಪವರು ಏನ್ ಎಂಚೆತ್ತೆ ನಿಖಲ ಆತ್ಮಲು ಎಂಚೆತ್ತರು
ಪಾತ್ರ ಮಲ್ಪರ ನಿಕುಲು ಮಸ್ತ್ ಪರಿಶ್ರಮ ಮಲ್ಪರು. ಅರ್ಧಕಲ್ಪ ಭಕ್ತಿ ಮಂತದರು ಯಾನಂತೂ ಆ ರೀತಿ ಪಾತ್ರೋಡು ವರ್ಕುಚೆ ಯಾನ ಸುಖ ದುಃಖರ್ದು ಭಿನ್ನ ಆದುಲ್ಲೆ ನಿಕ್ಲು ದುಃಖನು ಅನುಭವಿಸುವುದಿಲ್ಲರು. ಸುಖನು ಸತ್ಯಗೊಟ್ಟು ನಿಕ್ಲೆ ಭೋಗಿಸುವರು. ನಿಖಲ ಪಾತ್ರ ಎನರ್ಥಲ ಶ್ರೇಷ್ಠವಾದುಂಡು. ಯಾನಾಂಡಲ ಅರ್ಧ ಕಲ್ಪ ಮುಟ್ಟ ಆರಾಮಾದ ವಾನಪ್ರಸ್ಥಡು ಕುಲ್ದುಪ್ಪೆ ನಿಖಲು ಏನಾನು ಲೆವ್ತೊಂದು ಬರ್ಪರು. ಯಾನ ಅಲ್ಪ ಕುಲ್ದು ನಿಖಲ್ನ ಆ ಶಬ್ದನು ಕೇನೋನು ದುಪ್ಪೆ ಬಂದದ್ದು. ಈ ಸಮಯದ ಎನ್ನ ಪಾತ್ರ ಉಂಡು. ಡ್ರಾಮದ ಪಾತ್ರವನ್ನು ಯಾನ ತೆರೆಯುಂಡೆ ಇತ್ತೆ ಡ್ರಾಮ ಮುಕ್ತಾಯಾಂಡು ಯಾನಿತ್ತೆ ಪತಿತೆರನ ಭಾವನ ಮಲ್ಪನ ಪಾತ್ರನ ಅಭಿನಯ ಮಲ್ಪಡಾಕು ಬೊಕ ಹೂವೆ ಪಾತ್ರ ಇಚ್ಚಿ ಪರಮಾತ್ಮೆ ಸರ್ವಶಕ್ತಿವಂತ ಅಂತರ್ಯಾಮಿಯ ಬಲ್ಲಿರು ಬಂದು ಮನುಷ್ಯ ತೆರೆಯುವರು. ಅಂತರ್ಯಾಮಿ ಪಂಡ ಮಾತೆನ ಹೃದಯನು ಪೊಗ್ಗುದು ಅಕ್ಲಡ ಎಂಚೆಂಚಿನ ನಡಪುನ್ ಪನ್ಪುನೆನು ತೂಪುನಕ್ಲು ಬಂದರ್ಥ ಅಂಡ ಬಾಬಾ ತೆರಿಪೇರು. ಆ ರೀತಿ ಇಜ್ಜಿ ಏ ಪನಿಕಲು ಸಂಪೂರ್ಣ ತಮೋ ಪ್ರಧಾನ ಆದ ಬಿಡ್ಪರು ಅಪಗ್ಯಾನ ಸರಿಯಾಯಿನ ಸಮಯಡು ಬರುಡಾಕು ಸಾಧಾರಣ ಶರೀರುಡೆ ಬರ್ಪೆ ಬತದೆ ಅನ್ನಿಕಲು ಜೋಕುಲನ್ನು ದುಃಖರ್ದು ಬಿಡ್ಪವೆ. ಬ್ರಹ್ಮನ ಮೂಲಕ ಒಂಜಿ ಧರ್ಮದ ಸ್ಥಾಪನೆ, ಶಂಕರನ ಮೂಲಕ ಮಸ್ತು ಧರ್ಮದ ವಿನಾಶ. ಅಹಕ್ಕಾರೊಡ್ದು ಬೊಕ್ಕ ಜಯ ಜಯಕಾರಪ್ಪನು ಈತೊಂಜಿ ಅಹಕಾರ ಎರಡು ಆ ಪತ್ತುಲೆಡು ಮಸ್ತು ಜನ ಸೈತೊಂದುಪ್ಪೇರು. ಪ್ರಾಕೃತಿಕ ವಿಕೋಪಲ್ಲ ಸಹ ಮಸ್ತು ಸಹಯೋಗಿ ಅದುಪ್ಪನು. ಈಚಿ ಬಂದಿತ್ತನ ಮನುಷ್ಯರು ಮಸ್ತು ರೋಗಿ ದುಃಖಿಯಾದ ಬಿಡ್ಪೇರು. ಬಾಬಾ ತೆರಿಪೇರು ಮನುಷ್ಯರು ದುಃಖಿಯಾದ ಉರಿಯರ ಬಲ್ಲಿ ಬಂದು ಪ್ರಾಕೃತಿಕ ವಿಕೋಪಲ್ಲ ಸಹ ಈದು ಜೋರಾದ ಬರ್ಪನು. ಅವು ಮಾತೆರಳ ಸಮಾಪ್ತಿ ಮಲ್ತು ಬಿಡ್ಪನು. ಬಾಂಬುಲು ಎಂಚೆಂಚಿನಲ ಹೆಜ್ಜೆ ಪ್ರಾಕೃತಿಕ ವಿಕೋಪಲು ಮಸ್ತು ಸಹಯೋಗ ಕೊಡ್ಪನು. ಭೂಕಂಪಡು ಮಸ್ತು ಜನ ಸಮಾಪ್ತಿಯಾಪೇರು. ನೀರ್ದ ಒಂಜಿರಡ್ಡು ಗುಟುಕು ಬತ್ತನ ಬಂದಿತ್ತಂಡ ಸಮಾಪ್ತಿ. ಸಮುದ್ರ ಉಕ್ಕೊಂಡು ಭೂಮಿನ ನಿಂಗದು ಬಿಡ್ಪನು. ನೂದು ಫೀಟದಾತು ಎತ್ತರ ನೀರು ಉಕ್ಕೇರ್ದು ಬತ್ತಂಡ ಎಂಚಿನಾದ ಬಿಡ್ಪನು. ಇಂದು ಅಹಕಾರದ ದೃಶ್ಯ ಆದುಂಡು. ಇಂಚಿನ ದೃಶ್ಯನು ತೀಯರೆ ಸಾಹಸ ಓಡು ಪರಿಶ್ರಮಲ್ಲ ಮಲ್ಪೋಡು ನಿರ್ಭಯ ಉಡಾಪನು. ನಿಗಲು ಜೋಗುಲಿಗೆ ಅಹಂಕಾರ ಉಪ್ಪೆರ್ನೆ ಬಲ್ಲಿ ಆತ್ಮಾಭಿಮಾನಿ ಅದುಪ್ಪುನಕಲು ಮಸ್ತ್ ಮಧುರಾದುಪ್ಪೇರು. ಬಾಬಾ ತೆರಿಪೇರು ಯಾನ ನಿರಾಕಾರ ಬೊಕ್ಕ ವಿಚಿತ್ರ ಆದುಲ್ಲೆ ಇದೆಗ್ ಸೇವೆ ಮಲ್ಪೆರು ಬರ್ಪೆ ಎನ್ನ ಮಹಿಮೆ ತೂಲೆ ಏತಂಚಿ ಮಲ್ಪೇರು. ಜ್ಞಾನಸಾಗರ ಹೇ ಬಾಬನೆ ಪಂದು ಪನ್ಪೇರು. ಪತಿತ ಪ್ರಪಂಚಡು ಬಲೆ ಪನ್ಪೇರು. ನಿಗಲು ನಿಮಂತ್ರನು ತೂಲೆ ಏತಿ ಎಡ್ಡೆ ಕೊರ್ಪರು. ಸುರ್ಗೊಡು ಬತ್ತದ ಸುಖನು ತೂಲೆ ಎತ್ತು ಪಂಡುಲ ಸಹ ಪನ್ಪುಜೇರು. ಹೇ ಪತಿತ ಪಾವನ ಎಂಕ್ಲು ಪತಿತರಾದುಲ್ಲ ಎಂಕ್ಲೇನು ಪಾವನ ಮಲ್ಪೆರ ಬಲಿ ಪಂದು ಪನ್ಪೇರು. ತೂಲೆ ನಿಕ್ಲ ನಿಮಂತ್ರ ಎಂಚೊಂಡು ವರಾಣೆ ತಮೋ ಪ್ರಧಾನ ಪತಿತ ಪ್ರಪಂಚ ಬೊಕ್ಕ ಪತಿತ ಶರುಡು ಲೆಪ್ಪೇರು. ಭಾರತ ವಾಸಿಲೆ ಮಸ್ತ್ ಎಡ್ಡೆ ನಿಮಂತ್ರಣ ಕೊರ್ಪೇರು. ಡ್ರಾಮುಡು ರಹಸ್ಯ ನೆಂಚೊಂಡು ಇದು ಎನ್ನ ಪಂಡ ಬ್ರಹ್ಮನ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಪಂದು ಇಡೆಮುಟ್ಟಗ್ಲ ಬೆರೆಗ್ಲ ತೆರೆದಿಚ್ಚಿ ಬಾಬಾ ಪ್ರವೇಶ ಮಲ್ತೇರು. ಐನರ್ದವರ ತೆರಿಪವೇರು. ಬಾಬಾ ಪ್ರತಿಯೊಂಜಿ ಪಾತ್ರದ ರಹಸ್ಯ ತೆರಿಪದೇರು. ಬ್ರಹ್ಮನೆ ಬಾಬನ ಪತ್ನಿ ಆವಡಾಪನು ಸ್ವಯಂ ಬಾಬನೆ ಪನ್ಪೇರು. ಬೇರೆಯನ್ನ ಪತ್ನಿ ಆದುಲ್ಲೇರು ಯಾನು ಬೆರಡ ಪ್ರವೇಶ ಮಲ್ತದ ಮೇರನ ಮೂಲಕ ನಿಕ್ಲೇನು ಎನ್ನ ಕ್ಲಾದು ಮಲ್ತೊಂದೆ. ಐನರ್ದವರ ಮೇರೆ ಸತ್ಯ ಸತ್ಯ ಹಿರಿಯ ಅಪ್ಪೆ ಆದುಲ್ಲೇರು. ಬೊಕ್ಕ ಸರಸ್ವತಿ ದತ್ತು ಅಪ್ಪೆ ಆದುಲ್ಲೇರು. ನಿಕ್ಲು ಮೇರೆಗೆ ಅಪ್ಪ ಅಮ್ಮ ಪಂಡು ಪಂಡ್ರೆ ಸಾಧ್ಯ. ಶಿವಬಾಬಾಗ ಕೇವಲ ಅಪ್ಪ ಪಂಡದೆ ಪಂಡ್ರೆ ಸಾಧ್ಯ. ಬೊಕಂಬೇರು ಬ್ರಹ್ಮ ಅಪ್ಪ ಆದುಲ್ಲೇರು. ಮಮ್ಮಲ ಗುಪ್ತವಾದುಲ್ಲೇರು. ವಾಸ್ತವಡು ಬ್ರಹ್ಮ ಅಪ್ಪೆ ಆದುಲ್ಲೇರು. ಅನ್ನ ಶರೀರ ಪುರುಷನಾದುಂಡು ಐನರ್ದವರ ಸಂಪಾಲನೆ ಮಲ್ಪೆರ ಸಾಧ್ಯ ಇಚ್ಚಿ. ಐನರ್ದವರ ಸರಸ್ವತಿಯನ್ನು ದತ್ತು ಮಲ್ತೊನಡಾನು. ಮಾತೇಶ್ವರಿ ಬಂದು ಪುದರ್ನದಿತ್ಯರು ಬೇರೆ ಮುಖ್ಯಸ್ಥಾದುಲ್ಲೇರು. ಡ್ರಾಮಾನುಸಾರ ಒರಿಯ ಸರಸ್ವತಿ ಆದುಲ್ಲೇರು. ಒರಿಲಕ ದುರ್ಗಾ ಕಾಳಿ ಮಸ್ತು ಪುದರ್ಲುಂಡು. ಅಪ್ಪ ಅಮ್ಮ ಒರಿ ಉಪ್ಪಿರತ್ತೆ. ನಿಕಲು ಮಾತೆರ್ಲ ಜೋಕ್ಲಾದುಲ್ಲರು. ಬ್ರಹ್ಮನ ಮಗಲು ಸರಸ್ವತಿ ಬಂದು ಗಾಯನಲ ಉಂಡು. ನಿಕಲು ಬ್ರಹ್ಮಕುಮಾರ ಕುಮಾರಿ ಇರತ್ತೆ. ನಿಕ್ಲೆ ಮಸ್ತು ಪುದರುಲುಂಡು. ಇಂದು ಮಾತ ಪಾತ್ರನು ನಿಕ್ಲೆಡ್ಲ ನಂಬರ್ ವಾರ್ ತೆರಿಯುವರು. ವಿದ್ಯಾಭ್ಯಾಸಲ ನಂಬರ್ ವಾರ್ ಉಪ್ಪರು. ಒರಿ ನನರೆಗೆ ಹೋಳಿಕೆ ಅಪ್ಪುಜೀರು. ಈ ರಾಜಧಾನಿ ಸ್ಥಾಪನೆಯನ್ನುಂಡು. ಇನ್ನು ಮಲ್ತಿನ ನಾಟಕ ಆದುಂಡು. ಇನ್ನೇನು ವಿಸ್ತಾರವಾದ ತೀರುನುಂಡು. ಮಸ್ತು ವಿಚಾರಳುಂಡು. ಬ್ಯಾರಿಸ್ಟರ್ ಓದಿರು ಕೂಡ ಐಟ್ಲ ನಂಬರ್ ವಾರ್ ಉಪ್ಪೇರು.
ಕೆಲವರು ರಡ್ಡು ಮೂಜಿ ಲಕ್ಷನು ಸಂಪಾದನೆ ಮಲ್ಪೇರು. ನನ್ನ ಕೆಲವರು ಪರಿದು ಪೋದುಪ್ಪುನ ಡ್ರೆಸ್ನ ಪಾಡುವೇರು ಮುಲ್ಪಲ ಅಂಚನೆ ಜೋಕ್ಲೆ ತೆರಿಪೋಡಾಪನಿಂದ ವಿಶ್ವಗೂ ಸಂಬಂಧಪಟ್ಟಿನ ಗೊಂದಲ ನಿಕ್ಲಿತ್ತೆ ತೆರಿಪವರು ಲಡೆಯಂತೂ ಅವಶ್ಯವಾದ ಆದೇ ಆಪನು ಮಾತೆಲ್ಲ ನಿಶ್ಚಿಂತ ಆದುಳ್ಳೇರು. ಹೊಸ ದೈವಿ ಪ್ರಪಂಚ ಕೂಡ ಸ್ಥಾಪನೆಯಾಗುಂಡು. ಮಸ್ತ್ ಧರ್ಮದ ವಿನಾಶ ಅಪನ್ ವಂದನಿಗಳು ಡಂಗುರ ಸರ್ವರು ಈತು ಸ್ಪಷ್ಟವಾದುಂಡು. ಪ್ರಜಾಪಿತ ಬ್ರಹ್ಮರ್ದು ಪ್ರಜೆಗಳನ್ನು ರಚನೆ ಮಲ್ಪಡಾಪನು ಭಾವ ತೆರಿಪೇರು. ಮುಕ್ಳಿಯನ್ನ ಮುಖವಂಶಾಲಿ ಆದುಳ್ಳೇರು. ನಿಕ್ಲು ಮುಖವಂಶಾವಳಿ ಬ್ರಾಹ್ಮಣ ಆದುಳ್ಳರು. ಅಕುಲು ಕುಕವಂಶಾವಳಿ ಬ್ರಾಹ್ಮಣರಾದುಳ್ಳರು. ಅಕುಲು ಪೂಜಾರಿಲು ಒಕ್ಕ ನಿಕ್ಲಿತ್ತೆ ಪೂಜ್ಯ ಆಗುಳ್ಳರು. ಎಂಕುಲು ದೇವತಾ ಪೂಜ್ಯ ಒಂದುಲ್ಲ ಬಂದ ನಿಕ್ಲೆ ತಿಳಿದನು. ಇತ್ತೆ ನಿಕ್ಲಿಗೆ ಪ್ರಕಾಶಿತದ ಕಿರೀಟ ಇಜ್ಜಿ ಏಪ ಆತ್ಮ ಪವಿತ್ರ ಆದಪ್ಪನ ಅಪ್ಪಗ ಈ ಶರೀರವನ್ನು ಬುರ್ದು ಬಿಡ್ಕೊಂಡು ಈ ಶರೀರದ ನಿಕ್ಲು ಪ್ರಕಾಶಿತದ ಕಿರೀಟವನ್ನು ತ್ವಜ್ಪೈರ ಸಾಧ್ಯ ಇಜ್ಜಿ ಶೋಭೆಲ ಇಜ್ಜಿ ಈ ಸಮಯ ನಿಕ್ಲು ಗಾಯನ ಯೋಗ್ಯ ಆದುಳ್ಳರು. ಓಬಿ ಆತ್ಮ ಇತ್ತೆ ಪವಿತ್ರ ಆದಿಜ್ಜಿ ಆಯ್ನಡಿದವರ ಏರ್ನ ಮಿತ್ತಲ ಈ ಸಮಯಡು ಪ್ರಕಾಶಿತದ ಕಿರೀಟ ಉಪ್ಪುಲೆ ಕಜ್ಜಿ ಅವು ಸತ್ಯಗೊಟ್ಟೆ ಉಪ್ಪುಂಡು ರಡ್ಡು ಕಲೆಕುಲು ಕಡಿಮೆ ಉಪ್ಪುನ ಮುಟ್ಟಗಲ ಸಹ ಈ ಕಿರೀಟವನ್ನು ತ್ವಜ್ಪೋಲೆ ಕಜ್ಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬಗ್ಗೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿ ಇರ್ತ ನೆನಪು ಪ್ರೀತಿ ಬುಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಸ್ಥಿತಿ ಈ ರೀತಿ ಅಚಲ ನಿರ್ಭಯಾದ ಮಲ್ತನೋಡು ಐದು ಅಂತಿಮ ವಿನಾಶದ ದೃಶ್ಯನು ತೂಕುಲೆ ಕೊಪ್ಪೋಡು ಆತ್ಮಾಭಿಮಾನಿ ಅಪ್ಪನ ಪರಿಶ್ರಮ ಮಲ್ಪೋಡಪ್ಪನು. ರಡ್ಡು ಹೊಸ ರಾಜಧಾನಿದು ಶ್ರೇಷ್ಠ ಪದವಿಯನ್ನು ಪಡೆಯರೆ ವಿದ್ಯೆದ ಮಿತ್ತ ಸಂಪೂರ್ಣ ಗಮನ ಕೊರಡಾಪನು. ತೇರ್ಗಡೆಯಾದ ವಿಜಯದ ಮಾಲದ ಮನೆಯಾವುಡಾಪನು. ವರದಾನ ಸದಾ ಭಗವಂತ ಒಕ್ಕ ಭಾಗ್ಯದ ಸ್ಮೃತಿ ಟುಪ್ಪುನ ಸರ್ವಶ್ರೇಷ್ಠ ಭಾಗ್ಯಶಾಲಿ ಭಾವ ಸಂಗಮೆಗೊಟ್ಟು ಚೈತನ್ಯ ಸ್ವರೂಪಡು ಭಗವಂತನ ಜೋಕುಲ ಸೇವೆಯನ್ನು ಮಲ್ತೊಂದುಳ್ಳರು. ಭಕ್ತಿ ಮಾರ್ಗೊಡು ಮಹಾತೆಲ್ಲ ಭಗವಂತನ ಸೇವೆಯನ್ನು ಮಲ್ಪರು. ಅಂಡ ಮುಲ್ಪ ಚೈತನ್ಯ ರಾಜಕುಮಾರನ ಸೇವೆನ ಸ್ವಯಂ ಭಗವಂತನ ಮಲ್ಪೋರು. ಅಮೃತ ವೇಳೆ ಲಕ್ಕವೇರು ಭೋಗನು ದೀಪೇರು ಜಪುಡವೇರು ರೆಕಾರ್ಡದು ಜಪುಡವನ ಒಕ್ಕ ರೆಕಾರ್ಡದು ಲಕ್ಕವನವು ಇಂಚಿನ ಮುದ್ದಾಯಿನ ಅತ್ತನ ಸರ್ವ ಶ್ರೇಷ್ಠ ಭಾಗ್ಯಶಾಲಿಗಳು ಎಂಗ್ಲು ಬ್ರಾಹ್ಮಣಾದುಲ್ಲ ಇಂದು ಈ ಭಾಗ್ಯದ ಖುಷಿಟ್ಟು ಸದಾ ತುಂಬರು. ಕೇವಲ ಬಾಬಾ ಮುದ್ದಾದುಲ್ಲೇರು ಮಾಯತ್ತು ಏರು ಮಾಯಿಗೆ ಮುದ್ದಾದುಪ್ಪೇರು ಆಕುಲು ಮಸ್ತು ತುಂಟಾಟ ಜೋಕ್ಲಟಿಗೆ ಮುಪ್ಪೇರು. ಸ್ಲೋಗನ್ ತಮ್ಮ ಹರ್ಷಿತ ಮೋನೆರ್ದು ಸರ್ವ ಪ್ರಾಪ್ತಿದ ಅನುಭೂತಿ ಮಲ್ಪನವು ಸತ್ಯ ಸೇವೆಯಾದು. ಅವ್ಯಕ್ತ ಸೂಚನೆ ಅಶರೀರಿಯತ್ತನ್ನ ವಿದೇಹಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಾಡ್ತೀವಿ. ಅಶರೀರಿಯ ಆಪುನೆತ್ತ ಅರ್ಥ ಶಬ್ದದ್ದು ದೂರ ಆಪುನವು ಶರೀರತ್ತನ್ನ ಶಬ್ದ ಉಂಡು ಶರೀರದು ದೂರ ಅಂಡ ಶಾಂತಿ ಒಂಜಿ ಸೆಕೆಂಡ್ ಸರ್ವಿಸ್ದ ಸಂಕಲ್ಪಡು ಬೈದಾರು. ಒಂಜಿ ಸೆಕೆಂಡ್ ಸಂಕಲ್ಪಡು ದೂರದ ಸ್ವರೂಪಡು ಸ್ಥಿತಾದ ಬುಡ್ಲೆ ಕಾರ್ಯ ಪ್ರತಿ ಶಾರೀರಿಕ ಬಾಣದು ಬರ್ಪುನವು 5 ಸೆಕೆಂಡ್ ಅಶರೀರಿ ಅವಡು ಏಪ ಈ ಡ್ರಿಲ್ ಪಕ್ಕ ಆದಪ್ಪುಡು ಅಪಗ ಮಾತ ಪರಿಸ್ಥಿತಿಯನ್ನು ಎದುರಿಸವಲಿ. ಓಂ ಶಾಂತಿ.